ಹಾಯ್ ಫ್ರೆಂಡ್ಸ್ ಮಾತು ಎಂಚುಲ್ಲರು ಸೌಖ್ಯತೆ ಉಂದಿಯನ್ನ ಮಂಗಳವಾರ ನೈಟ್ದ ಮಿನಿ ವ್ಲಾಗ್ ಇನಿಯಾನು ತಾರೆ ಪಾಡನೆ ಕೂರಿದ ಸಾರು ಮಂತೊಂದುಲ್ಲೆ ತುಲೆ ಐಕ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ತುಲೆ ತುಪ್ಪೊಂದುಲ್ಲೆ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಕಾಳು ಅಂಚಿನ ಓಮಕಾಳು ಏಲಕ್ಕಿ ಶುಂಠಿ ಎಡ್ಡೆ ಮುಂಚಿ ಅಂಚಿನ ಪದ್ರಾಡು ಉದ್ದ ಮುಂಚಿ ರಡ್ಡು ಕಂಡೆದಾತು ನೀರುಳ್ಳಿ ಟೊಮೆಟೊ ಒಂಜಿ ಕಂಡೆದಾತು ಬೆಳ್ಳುಳ್ಳಿ ಇತ್ತೆ ತೂಪಾಯಿನ ಮಾತೆ ಇಂಗ್ರೀಡಿಯೆಂಟ್ಸ್ ಎಣ್ಣೆ ಪಾಡ್ದು ಫ್ರೈ ಮನ್ಪೆರೆ ಉಂಡು ಐಡ್ದಕ್ಕ ಅಲ್ಪ ನೀರುಳ್ಳಿ ಒಂದಿಕ್ ದೀಪೆನ ಪೇಸ್ಟ್ ಮನ್ಪೆರ ದೀಪೆ ಅಂಚಿನ ಒಂತೆ ಕೋರಿ ಬೇಯರನ್ನ ಒಗ್ಗರಣೆ ಪಾಡ್ರೆಲ್ಲ ದೀಪೆ ಈ ಶೆಕೆ ಕುಂಡತೆ ಅಟಿಲ್ ಕೊನೆಡು ಉಂತುದು ಅಟಿಲ್ ಮನ್ಪುನ್ ಪನ್ನನೆ ಭಾರಿ ಒಂಜಿ ಕಷ್ಟದ ಬೇಲೆ ದೇಗಂದು ಪನ್ನಗ ಇತ್ತೆ ಮರಿಯಲ್ಲದ ಟೈಮ್ ನಿಜವಾದ ಎಲ್ಲೆಡ್ದಿಂಚಿ ಮುಂಗಾರು ಮಳೆ ಎಂದು ಪನ್ಪೇರು ತಾದನ ಗೊತ್ತುಜ್ಜಿ ಹೊರ ಬೇಗ ಬರ್ಸ ಬೈದುನು ಎಡ್ಡೆತ್ತನು ಎಂಕಂತೂ ಶೆಕೆಡು ಉಂತೆರಾಪುಜಿ ಆಣಲೊಂಜಿ ಎಂಚಾಣಲ್ ಅಂತದೊಂಜಿ ಅಟಿಲ್ ಮನ್ಪುನ ಮನ್ಪೊಡೈತಿ ಅಂಚ ದಮ್ ಕಟ್ಟದು ಮಂತೊಂದುಲ್ಲೆ ಬೇಗ ಬೇಗ ಇತ್ತೆ ಫ್ರೈ ಮಂತಿನ ಮಾತೆ ಇಂಗ್ರೀಡಿಯೆಂಟ್ಸ್ ಮಿಕ್ಸಿಡ್ ಪಾಡೊಂದುಲ್ಲೆ ಗ್ರೈಂಡ್ ಮನ್ಪೆರೆಗೋಸ್ಕರ ಇತ್ತೆ ಪುಳಿ ಪಾಡೊಂದುಲ್ಲೆ ಅಂಚನೆ ಟರ್ಮರಿಕ್ ಪೌಡರ್ಲ ಪಾಡೊಂದುಲ್ಲೆ ಇತ್ತೆ ನೀರು ಪಾಡ್ದು ಗ್ರೈಂಡ್ ಮನ್ಪೆರೆ ರೆಡಿ ಆಂಡು ತುಳ್ಳಿ ಗ್ರೈಂಡ್ ಆದ ಬತ್ತಂಡು ಇತ್ತೆ ನೀರುಳ್ಳಿ ಟೊಮೆಟೊ ಬೇಸೊಪ್ಪು ಪೂರ ಕಟ್ ಮಂದಿತ್ತೈತೆ ಇತ್ತೆ ಐಟೆ ಒಂಜಿ ಒಗ್ಗರಣೆ ಪಾಡ್ದು ಕೋರಿಗೊಂತೆ ಉಪ್ಪು ಪಾಡ್ದು ಬೇಯೆರೆ ಉಂಡು ಒಂತೆ ಪೊರ್ತು ಐದಕ್ಕ ಬೇಯ್ತದ ಐಬಕ ಆ ಒಂಜಿ ಕಡೆದೀತಿ ನಂಚಿನ ಮಸಾಲನ್ನ ಐಕ ಪಾಡ್ದು ಬೆರೆಸದು ಕುಡೊಂತೆ ಪೊರ್ತು ಬೇಯೆರೆ ಉಂಡು ಇತ್ತೆ ಆಯಿಲ್ ಪಾಡೊಂದುಲ್ಲೆ ದೇಗಂದು ಪನಗ ಆನಿಯನ್ ಫ್ರೈ ಮನ್ಪೆರುಂಡು ಐದಕ್ಕ ಬೇಸು ಪಂಚಿನ ಟೊಮೆಟೊ ಪೂರ ಪಾಡೊಂದುಲ್ಲೆ ಕೆಲದಕ್ಕಲು ಟೊಮೆಟೊ ಪಾಡುವೆರು ಕೆಲದಕ್ಕಲು ಟೊಮೆಟೊ ಪಾಡುಜೇರು ಒಂದು ಆಪ್ಷನಲ್ ಅಂಚ ಇತ್ತೆ ನೀರುಳ್ಳಿ ಸರಿ ಬಾಡಿ ಬಕ್ಕ ಐಕಿತ್ತೆಯನ್ನು ಟೊಮೆಟೊದ ಪೀಸ್ ಪಾಡೊಂದುಲ್ಲೆ ಐದಕ್ಕೊಂತೆ ಸಾಲ್ಟ್ ಪಾಡೊಂದುಲ್ಲೆ ಸಾಲ್ಟ್ ದಾಯಗ ಒಂದು ಪನ್ನಗ ಒಂತೆ ಬೇಗ ಒಂದು ಸಾಫ್ಟ್ ಆಪು ನಾವು ಟೊಮೆಟೊ ಐಕೋಸ್ಕರ ಟೊಮೆಟೊ ಪೂರ ಪಾಡಿ ಬಕ್ಕ ಐಕಿತ್ತೆಯನ್ನು ಚಿಕನ್ ಪೀಸ್ ಪಾಡೊಂದುಲ್ಲೆ ಕೋರಿದ ಪೀಸ್ ಪೂರ ಪಾಡ್ದಾಂಡು ಇತ್ತೆಯನ್ನು ಐಕು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದು ಒಂತೆ ನೀರು ಪೂರ ಪಾಡ್ದು ಒಂತೆ ಬೇಯೆರೆ ದೀಯೋಡು ಅಂಚ ಒಂಜಿ 10 ನಿಮಿಷ ಬೇಯೆರೆ ದೀಕ ಕೋರಿನಿ ಬೇಯೆರೆ ದೀದು ಇಂಚಿಗೆನು ಹಾಲಿಗೆ ಬತ್ತೆ ಕಣ್ಣನಿ ಕುಕ್ಕು ಕನ್ನದಿರು ಅಂಚೆ ತೂಕ ಟೇಸ್ಟ್ ಎಂಚನು ತೂಕ ಹೊರರ ಎಡ್ಡೆ ಕನಪೇರು ಸ್ವೀಟ್ ಉಪ್ಪುನು ಕುಕ್ಕು ಒಂದು ಬೆಲ್ಲರಿ ಕುಕ್ಕು ಒಂದು ಪನ್ಪೇರು ನೆಕ್ಕು ಎಂಚೊಂಡು ತೂಕ ಕಟ್ ಮಂತೊಂದುಲ್ಲೆ ಒಂತೆ ಕಾಯ್ದಲಕ ತೋಜೊಂದುಂಡು ತೂಕ ಟೇಸ್ಟ್ ಮಂತು ತೂಕ ಎಂಚೊಂಡು ಪಂಡದು ಎನ್ನ ಕಂಡನಿಗೆ ಬಕ್ಕ ಅಂಚೆನಿ ಮಲ್ಲ ಮಗಕ್ಕೆ ಕುಕ್ಕು ಬಣ್ಣ ಮಸ್ತ್ ಇಷ್ಟ ಎಂಕಲ ಇಷ್ಟ ದುಂಬು ಎಲ್ಲಿಯಪ್ಪನಾಗಂತೂ ಮಸ್ತ್ ಇಷ್ಟ ಇತ್ತಂಡು ಯಜಮಾನ್ರು ಮೊಬೈಲ್ದು ಅದನ್ನು ಕುಟ್ಟೊಂದುಲ್ಲೇರು ತುಲೆ ಅನ್ ಕುಕ್ಕುಗಂದು ಕೊರೊಂದುಲ್ಲೆ ಅರೆಗೆ ಇಷ್ಟ ಜಾಸ್ತಿ ಯಾನ್ಲ ಒಂಜಿ ಪೀಸ್ ಬಾಯಿಗೆ ಬಾಡಿ ತುಲೆ ಎಡ್ಡೆ ಉಂಡು ಪನ್ನಕ ಸ್ವೀಟ್ ಆದುಂಡು ಎಡ್ಡೆ ಉಂಡು ಭಾರಿ ಶೋಕುಂಡು ಟೇಸ್ಟ್ ಅಂಚೆನೆ ಎಲ್ಲಿಯ ಮಗೆ ಎಕ್ಸಾಮ್ಗೆ ಕಲ್ತೊಂದುಲ್ಲೆ ಆಯೆ ಮಲ್ಲ ಮಗನ ಬೆಡ್ರೂಮ್ಡು ಕಲ್ತೊಂದುಲ್ಲೆ ಅಂಚೆ ಆಯಗೋಸ್ಕರ ಒಂಜಿ ಪೀಸ್ ಪತ್ತೊಂದು ಪೋಯೆ ಎಂಗಲ ಪಿರಾವಡಿ ಬಬ್ಲು ಬರೊಂದುಲ್ಲೆ ತುಲೆ ಎಂಕಲ್ನ ಬಬ್ಲು ಉಲ್ಲೆತಿ ದಾದ ತಿನ್ನಗಲ ಒಂಜಿ ಬತ್ತದ ಎದೂರುಡಿ ಬತ್ತದ ಕುಲ್ವೆ ಆಯ ತಿಂದು ಜಿನ್ನಲ ಮಲ್ಲೇಜಿ ಆಂಡ ಆಯ್ಗೆ ಎಂಕುಲು ತಿನ್ನಗ ದಾದಾಂಡಲ ಒಂಜಿ ಬೋಡೆ ಐಕೋಸ್ಕರ ಯಾನು ಎನ್ನ ಕಣ್ಣನಿ ತಿನ್ನೊಂದಿತ್ತಿನ ಕುಕ್ಕುಡು ಒಂಜಿ ಎಲ್ಲಿಯ ಪೀಸನು ಯಾನು ಆಯನ ಬಾಯಿಗೆ ಪಾಡು ಎಂದು ಪನೊಂದುಲ್ಲೆನು ಆಯ್ ತಿನ್ಪೇನ ತೂಲೆ ನಿಕುಲ್ಲ ಆಯ್ ಅರ್ಬುಗಟ್ಟು ಮಾತ್ರ ಅದಲ್ಲ ತಿನ್ನಗ ಆಂಡ ಆಯ್ ತಿನ್ಪುಜಿ ಇತ್ತೆ ತುಲೆ ಒಂಜಿ ಎಲ್ಲಿಯ ಪೀಸ್ ಪತ್ತೊಂಡೆ ಆಯನ ಬಾಯಿಗೆ ಕೊರೊಂದುಲ್ಲೆ ತುಲೆ ಆಯನ ಒಂಜಿ ಅವಸ್ಥೆ ತಿನ್ಪುಜಿ ತುಲೆ ಆಯನ ಅವಸ್ಥೆ ತುಲೆ ಖಾಲಿ ಪೊಕ್ಕಡೆ ಅರ್ಬುಗಟ್ಟು ಮಾತ್ರ ದಾದ ತಿಂಡಲೋ ಎದುರು ಬತ್ತು ಉಂತುವೆ ಎಂಕ್ಲೆಗ್ಲ ಮನಸ್ಸಿಗೆ ಏನುಜಿ ಕೊರ್ಪ ಆಂಡ ಆಯ್ಗೆ ಪೂರ ಕೊರ್ರೆಜ್ಜಿ ಫುಡ್ ರೆಸ್ಟ್ರಿಕ್ಷನ್ ಉಂಡು ಈ ಮೇಟೆನ್ನ ಕೋರಿ ಬೇಯ್ದುಂಡು ಇತ್ತೆಯನ್ನು ಐಕ್ ಅರೆಪು ಪಾಡ್ದು ಮಿಕ್ಸ್ ಮಂತೊಂದುಲ್ಲೆನು ಯಾನು ಬಬ್ಲುನು ತಟ್ಟೊಂದಿತ್ತು ನಾನಲ್ಲ ಗಡಿ ಗಡಿ ಪೋದು ಕೈ ದಿಕ್ಕುವೆ ದೇಗಂದು ಪನ್ನಗ ನಾಯ್ದ ರೋಮ ಎಡ್ಡೆತ್ತತಿ ಅಂಡ ಆಯ್ನ ರೋಮದಲ್ಲ ತಾಲುಜಿ ದೇಗಂದು ಪನ್ನಗ ಎಂಕುಲ ಅತೆ ಕೇರ್ಡ್ ತೂಪ ದೇಗಂದು ಪನ್ನಗ ಆಯ್ನನಿ ಶ್ಯಾಂಪು ಕಂಡೀಷನರ್ ಪೂರ ಉಂಡು ಅಂಚ ಆಂಡಲ ಪನ್ರಾಪ ಜೊತೆ ನಮ್ಮ ಅಟಿಲ್ ಕೊನೆ ಬನ್ನಗ ಕೈ ದಿಕ್ಕೊಡೆ ಯಾನೊಂಜಿ ಆಯ್ನ 10 25 ಸಲ ಕೈ ದಿಕ್ಕು ಒಂದಿಪ್ಪು ಯಾನು
ದಾಗಿಂದು ಪನ್ನಗ ನಮ್ಮ ಬಂಜಿಗೆ ಪೋಯರ ಬಲ್ಯತಿ ರೋಮ ತಾಲು ಜಾಂಡಲ ನಮ್ಮ ಜಾಗ್ರತೆ ನಮ್ಮ ಉಪ್ಪುನ ಇಡ್ಡೆ ಪಂಡದು ಅಂಚ ಈ ಮಿಟಿಯನ್ನು ಕೋರಿ ಸಾರ್ಲ ಬೇಯೊಂದುಂಡು ತುಲೆ ಭಾರಿ ಶೋಕು ಪರಿಮಳ ಬರೋನು ಘಮ ಘಮ ಪಂಡದು ನಿಕ್ಕುಲ ಈ ಒಂಜಿ ರೆಸಿಪಿನ ಇಲ್ಲಡು ಟ್ರೈ ಮನ್ಪುಲೆ ಒಂದಕ್ಕೆ ತಾರಾಯಿ ಪಾಡ್ದಿಜಿ ಪುಳಿ ಮುಂಚಿ ಹೊರರ ದಪ್ಪ ಮನ್ಪುಯಾನು ಒಂದೊಂತೆರ ನೀರು ದೀತೇನು ದಾಗಿಂದು ಪನ್ನಗ ಒಂತೆ ನಮಕ್ ನುಪ್ಪುಗೆ ಒಂತೆ ಎಡ್ಡೆ ಹಾಪುಂಡು ಪಂಡದು ಒಂತೆ ದಪ್ಪ ದಪ್ಪ ಇತ್ತು ನಂಡ ಒಂತೆ ರಸ ಬರ್ಪು ಜತೆ ಅಂಚೆ ಭಾರಿ ಶೋಕು ಆತನು ಫಸ್ಟ್ ಕ್ಲಾಸ್ ಆತನು ಒಂತೆ ಉಪ್ಪುಲ ಕೂಡ ಪಾಡೋದಿಲ್ಲ ಮಿಕ್ಸ್ ಮಂತೊಂದಿಲ್ಲ ದಾಗಿಂದು ಪನ್ನಗ ಎಂಕ್ಲಿಗೆ ಒಂತೆ ಉಪ್ಪು ಜಾಸ್ತಿ ಒಂತೆ ಚಪ್ಪೆ ಚಪ್ಪೆ ಎತ್ತು ನೆಡ್ಡೆ ಹಾಪುಜಿ ಟೇಸ್ಟ್ ಎಲ್ಲ ಗೊತ್ತಾಪುಜಿ ಅಂಚ ಕೂಡ ಒಂತೆ ಉಪ್ಪು ಪಾಡ್ದು ಕಲಸೋನಿಲ್ಲ ಅರೆಪು ಪಾಡಿ ಅಂಚಿನ ಉಪ್ಪುಲ ಪಾಡಿ ಇತ್ತೆ ಒಂಚೂರು ಒಂಜಿ 10 ನಿಮಿಷ ಅರೆಪುದೊಟ್ಟಿಗೆ ಬೇಯ್ಯಾಡು ಪಂಡದು ದೀಯನು ಇತ್ತೆ ಎಂಕ್ಲ ಬಬ್ಲುನ ಪ್ಲೇಟ್ ಆಯಮ್ ತುಲೆ ಡೋರ್ ಓಪನ್ ಆಯ್ರೆ ಪುಡ್ಸೋತಿಜ್ಜಿ ಎನಡ್ ದುಂಬ ಆಯೆ ಬಲಿಪೋಯ್ ತುಲೆ ಭಾರಿ ಇಷ್ಟ ಆಗ ಬಯ್ಯದ ಪೊರ್ತು ಗೊಬ್ಬುನ ಪಣ್ಣ ಏಪಲ ಕತ್ತಲೆದ ಪೊರ್ತು ಒಂಚೂರು ಗೊಬ್ಬವೇ ನಾಯನ ತುಲಿ ತುಲಿ ಎಂಚ ಬಲ್ತೊಂದುಲೆ ತುಲಿ ಭಾರಿ ಖುಷಿ ಆಗಿ ಒಂಚೂರು ಬಲಿಪೆ ಬಕ ಅಡೇ ಆಯಾಸ ಅದು ಜಿಪ್ಪೆ ತುಲಿ ವಾವು ನೀ ಲೇಸಿದ ಬಾಲೆ ಪಂಡುಂಡತೆ ತುಲಿ ಅಡೇನೆ ಪಚಕ್ಕರ ಜಿಪ್ಪೆ ತುಲಿ ಯಾಮೇಲೆ ನ್ಯಾಯ ಬರ್ತೀನಿ ತುಲಿ ಅಲ್ಪ ನಿಜ ತೋಂದಿ ಇತ್ತೆ ಬಾಲ್ ದಕ್ಕೊಂದುಲ್ಲೆ ತುಲೆ ಆಂಡಲಾಯ ಪೆಜ್ಜೆರ ಬರ್ಪುಜಿ ಅವು ಬಾಲ್ ಉಂಡತೆ ರೋಪುದ ಬಾಲ್ ಅವು ಸಾಧಾರಣದ ನಾಯಿಲಿಗೆ ಚುಚ್ಚರ್ಲ ಒಂದು ಇಂಬೆ ಉಂಡತೆ ಆ ತೆಲ್ಯ ಎಲೆಲ್ಯ ಕೂಲಿ ಬರ್ಪಿನ ಮಾತ್ರ ಐತೆ 4 ತಿಂಗಳ ಬ್ರೀಡ್ ಅವು ಆ ಒಂದು ರೋಪುದ ಒಂದೇನುಂಡತೆ ಫುಲ್ಲು ಬಿಚ್ಚದುಂಡತೆ ಐಟು ನೇಲುಂಡು ತುಲೆ ವಾನಮ್ನೆದ ಕೂಲಿ ಬಬ್ಲುಡ ಪೂರ ಗೊಬ್ಬುದಾಯಿ ಬಕ್ಕ ಇತ್ತೆ ಉಲಾಯ್ ಬತ್ತೆ ಶೋಕು ಬೇಯ್ದನ್ ತುಲೆ ಮಸಾಲ ಎಡ್ಡೆ ಒಯ್ತೊಂದುಂಡು ಭಾರಿ ಶೋಕು ಘಮ ಘಮ ಪರಿಮಳ ಬರೋನುಂಡು ಎನ್ನ ಚಿಕನ್ ಸಾರು ರೆಡಿ ಆತನು ಬಲೆ ಫ್ರೆಂಡ್ಸ್ ಎನ್ನ ಚಿಕನ್ ಸಾರು ಎಂಚಾತನು ತುಲೆ ಸೂಪರ್ ಅದು ಬೈದನ್ ತುಲೆ ಭಾರಿ ಶೋಕು ಹಾಪುಂಡು ಒಂದು ಬಕ್ಕಲ ಕೋರೊಟ್ಟಿಗೆ ಪೂರ ಭಾರಿ ಪಂತಿನ ಸಾರು ಅಂಚೆನೆ ಚಪಾತಿ ನೀರು ದೋಸೆಗೆ ಪೂರ ಪಂತಿನ ಸಾರು ನಿಕ್ಕುಲ ಈ ರೆಸಿಪಿನ ಇಲ್ಲಡು ಟ್ರೈ ಮನ್ಪುಲೆ ಎಂಚ ಹಾಪುಣೊಂದು ಬಕ್ಕ ಪಲ್ಲೆ ಕಮೆಂಟ್ ಬಾಕ್ಸ್ ಓಕೆ ಇತ್ತೆ ಅಟಿಲ್ ಪೂರ ಆಯ್ ಬಕ್ಕ ಯಾನು ಕಣ್ಣನ್ನು ಕೈತಲ್ ಬತ್ತದ ಕುಲ್ಯಾನ ಯಾನ್ ಒಂಚೂರು TV ತುಪ್ಪೆ ಅಂದರ್ನೊಟ್ಟಿಗೆ ಓಕೆ ಫ್ರೆಂಡ್ಸ್ ಇನಿಕೀತೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.